ಬಂದುಲೆ ಲೋಕದ ಕಣ್ಣು ತುಳುವ ಮಣ್ಣದ ಪಾಪದ ಕುಲ ಕುಟುಂಬದ ರಕ್ಷಣೆಗೆ ಬೋಡಾದು ಗಟ್ಟಬರಿ ಜತ್ತೊಂದು ಸಾರಮನ್ಯ ಸತ್ಯಲು ತುಳುವ ಮಣ್ಣಿಡು ನೆಲೆಯೇರು ಪನ್ನಂಚಿತ್ತಿನ ಒಂಜಿ ಕತೆ ನಮಕ್ಕೆ ಅನ್ನೊಂದುಲ್ಲ ಅಂಚಿತ್ತಿನ ದೈವನ ಸಾಲಿಡು ಒಂಜಿ ವಿಶೇಷವಾದ ನೆಗತು ತೋಜುನ ದೈವ ಗುಳಿಗೆ ಗುಳಿಗೆ ಬನ್ನಗನೆ ಅಂಬಾರ ಮರಲೆ ಅವತಾರ ಪುರುಷೆ ಎಂದು ನಮ್ಮ ಪಾತ್ರಕ್ಕೆ ಅನ್ನುವ ಅಂಚಿತ್ತಿನ ಗುಳಿಗನ ಕಥೆ ನಾಟಕದ ಹೊರಟು ಮೂಡ್ದು ಬೈದಿನಿ ಇನಿ ಆ ಶಿವದೂತೆ ಗುಳಿಗೆ ಬನ್ನಂಚಿತ್ತಿನ ನಾಟಕ ದಾಖಲೆದ ಮಿತ್ತು ದಾಖಲೆಯನ್ನು ಬರೆಯೊಂದು 555ನೇ ಒಂಜಿ ತೂಪರಿಕೆ ಬಂಡ ಪ್ರದರ್ಶನ ಎಲ್ಲಂಜಿ 11 ತಾರೀಖದ ನಡಪರಂಡು ಮೂಜಿ 5 ಸಂಖ್ಯೆ ಪುನಂಚಿತ್ತನೆ ಒಂಜಿ ವಿಶೇಷವಾದ ಪ್ರದರ್ಶನದ ಬಗೆಟಿನಿ ಪಾತ್ರಕತೆ ಮಲ್ತಂದ್ರೆ 555ನೇ ಈ ಎಸಲದ ಬಗೆಟ್ ಪಾತ್ರಕತೆ ಮಲ್ಪರೆ ಆ ನಾಟಕದ ನಿರ್ದೇಶನ ಮಲ್ದಿನ ಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ಬಲ್ರು ನಮ್ಮ ತುಳು ರಂಗಭೂಮಿದ ಮಮಲ್ಲ ಸೊತ್ತೊಂದು ಬ್ಯಾನರ್ ಶಕ್ತಿ ಆತು ಅಂಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ಬಲ್ರುಳ್ಳರು ಅಂಚನೆ ಗುಳಿಗನ ಒಂಜಿ ಪಾತ್ರಗೂ ಇಂಚಲ ಮಲ್ಪರೆ ಎತ್ತರ ಇಂಚಲ ಜೀವಕೊರ ಸಾಧ್ಯ ಉಂಡು ಪಂದು ಆ ನಾಟಕಡು ತೋಜದು ಕೊರನಂಚಿತ್ತಿನ ಸ್ವರ ಶೆಟ್ರನ ಮೊಟ್ಟುಗುಳ್ಳರು 2 ಜನ ನಿಕಲ ಮಾತೆರ ಪರವಾದು ಮೋಕಿಡದು ಕೊರೊಂದುಲೆ ಲೆಪ್ಪು ಕೊರ್ಲೆ ಅಶ್ಪತ್ ಮೂಜಿ ಅಶ್ಪತ್ 2 36 40 10 ಲೆಪ್ಪು ಕೊಡ್ದು ನಿಕಲ ವಿಚಾರ ಇತ್ತಿನಂದಂಡ ಪಟ್ಟುನೊಲಿ ಅತ್ತಂದಂಡ ಆ ನಾಟಕದ 555ನೇ ತೂಪರಿಗೆ ನಿಕಲ ಎಡ್ಡೆ ಪುಲ್ಲ ಬಯಕೊಲಿ ಪಂದು ಪನ್ನೊಂದು ವಿಜಯಣ್ಣ ಗುಳಿಗೆ ಬನ್ನು ಬಾರಿ ದುಂಬುರ್ದಿಂಚಿ ನಮ್ಮ ದೈವಾರಾಧನೆ ಬರ್ತಿನಂಚಿತ್ತಿನ ಒಂಜಿ ದೈವ ಈ ಒಂದು ದೈವದ ಕತೆ ನಾಟಕ ಕನ್ನಡ ಒಂದಿರಿ ದದಂಡಲ ಪ್ರೇರಣೆ ತಿಕ್ಕಣ ಇನ್ನು ಎಷ್ಟೋ ಜನ ಬಂದ್ಪೇರು ಕಾಂತಾರ ಸಿನಿಮನ್ ಗೆಂದಾದಿನಿ ಒಂಜಿ ಪಂಜುರ್ಲ ಗುಳಿಗೆ ದೈವಲೆ ತುಳುನಾಡ್ದ ಅದೊಂದು ಈ ಒಂಜಿ ನಾಟಕವನ್ನ ಬಹುಶಃ ಗುಳಿಗೆನೆ ಗೆಂದಾದಿನಿ ಎಂದು ಕೆಲವು ಜನ ಪಂಪಿರೇಕೇನು ಗುಳಿಗನಂದತ್ತೆ ಎಂಕ್ಲಿಗೆ ಹಾಸ್ಯ ನಾಟಕ ಮಲ್ತು ಬೊಡಿದಿತ್ತು ಒಂಜಿ ಗಂಭೀರವಾದ ನಾಟಕ ಒಂಜಿ ದೈವದ ಕಾರಣಿಕವನ್ನು ಪನ್ಪುನ ಅಂಚಿನ ಒಂಜಿ ನಾಟಕವನ್ನು ಮಲ್ಪೊಡು ಪನ್ಪುನ ಯೋಚನೆ ಬಂದಾಗ ಗುಳಿಗ ದೈವದ ಮಲ್ಪದ ಒಂಜಿ ಕತೆ ಎಡ್ಡೈತು ಐಕ್ ದಾದಂಡ ಪ್ರೇರಣೆ ಎಂದಲ್ಲ ಆತಜೆ ಡ್ಯಾಗ್ ಗುಳಿಗನೇ ಆಯ್ಕೆ ಮಲ್ತಾರೆ ಅದನ್ನು ಬೋಡ್ತಿನ ದೈವಲು ಮನ್ನಾರಮ ಸಾರಮನ್ಯ ಒಂಚೂರು ಅಗ್ರೆಸಿವ್ ಒಂಚೂರು ಅಂಚಿನ ಒಂಜಿ ಎಂಚಿನ ತಪ್ಪು ಮಲ್ತಿನ ಪಾಗ ಪನಿಷ್ಮೆಂಟ್ ಕೊರ್ಪುನ ಅಂಚಿನ ಒಂಜಿ ಶಿಕ್ಷೆ ಕೊರ್ಪುನ ಅಂಚಿನ ದೈವ ಬೋಡಿತ ಗುಳಿಗೆ ಎರೆಲ್ಲ ಬುಡ್ಪೂಜೆ ಒಂಜಿ ಕಣ್ಣು ಮಿತ್ತೆ ಎಂದು ಪುಡೈತ ನೆಟ್ಟಿಡೆ ಕಣ್ಣು ಆಯ್ಕೆ ಮಲ್ತ ಸ್ವರಜ್ರೆ ಈರ್ನ ಪಾತ್ರ ಮಾತಿರ್ಲ ನಾಟಕವರ ಒಂಜಿ 5 ನಿಮಿಷ ತೂದು ಬೈಂದು ಎಷ್ಟೋ ಜನ ಬರ್ಪಿನ ಕುಲ್ಲೇ ಯಾಂದೆ ತೂತಿರ್ಲೆಕ್ಕ ಕೊಡು ಅಂಡ ಏರ್ಲ 5 ನಿಮಿಷ ಬೋತೀನಿ ನೀವು ಟ್ಯಾನ್ ತೂತುಜಿ ಆ ನಾಟಕ ಮುಗಿದೇ ಪೋಪಿನ್ ಅವು ಒಂಜಿ ವಿಶೇಷವಾದ ಶಕ್ತಿ ಆ ನಾಟಕಗೊಂಡು ಒಂಜಿ ಕಾರಣ ಈರೊಂದು ಮಾತಿನಲ್ಲ ಅಭಿಪ್ರಾಯ ಆ ಗುಳಿಗನ ಪಾತ್ರ ಈರ್ನ ಬದುಕು ಒಂಜಿ ಹೊಸ ಮರ್ಗಿಲ್ನ ತೋಜಾನಂದೇನೆ ಅಲ್ಲೇ ಅನುಭವ ಖಂಡಿತವಾಗ್ಲು ಮಸ್ತ್ ಚೇಂಜಸ್ ನನ್ನ ಲೈಫ್ ಫುಲ್ ಬದಲಾವಣೆ ಮಂತಿನೇ ಎನ್ನ ಶಿವದೂತ ಗುಳಿಗೆನೆ ಸುರುಕಾದು ಬೊಕ್ಕ ಗುಳಿಗನ ಪಾತ್ರ ಪಂಡ ಆರ್ ಪಂಡ್ಲಕನೆ ಗುಳಿಗೆ ಪಂಡ ಅಬ್ಬರನ ತೊಜಪಾಯಿಜಿ ಪಂದಂಡ ಆ ಪಾತ್ರಗ್ ಒಂಜಿ ಇಂದಿಚ್ಚಿ ನಮ್ಮ ಪಂಡ ಓಯೇ ಒಂಜಿ ಕ್ಯಾರೆಕ್ಟರ್ ಕೊರಂದಂಡಲ ಆಯ್ಕೆ ನಮ್ಮ ಜೀವ ಕೊರೋಡ ಸೊ ಗುಳಿಗೆ ಪಂಡ ಅಂಚನೆ ಅಬ್ಬರ ಇತ್ತನ ಮಾತ್ರ ಗುಳಿಗೆ ಅಂತ ಆಪಿನ ಎಂಕ್ಲು ಕತೆ ತೊನ್ನಗಲ ಅಂಚನೆ ಬೇತೆ ಕತೆಕ್ಲೇನು ಮಸ್ತ್ ಕತೆಕ್ಲೇನು ಓದುದು ಮಸ್ತ್ ಕತೆಕ್ಲೇನು ಮನ್ಪುಡು ಬಂದಿತ್ತ ಆಂಡ ಪೂರ ಕತೆಕ್ಲೆ ಇಂಕ್ಲಿಗೆ ಅಬ್ಬರವಾದ ತೋಜಿನ ಕತೆ ಗುಳಿಗನನೆ ಬೊಕ್ಕ ಒಂಜಿ ಆರ್ ಪಂಡ್ಲಕನೆ ದಂಡಂ ದಶಗುಣ ಅಲ್ಪನೆ ತಪ್ಪು ಮಂತಿನಕ್ಲಿಗೆ ಅಲ್ಪನೆ ಪೆಟ್ಟುಪಾಡಿನ ಪೊರ್ತೇಜಿ ಅದಕ್ಕೆ ಗುಳಿಗ ಪೆಟ್ಟಿಂದೇ ಬಂದ್ಬೇರೆ ಕುದರೆ ಉಂಟು ಈ ಕಲಿಯುಗಡು ಅವು ಮುಖ್ಯವಾದ ಬೋಡಿತ್ತಿನ ಬೊಕ್ಕ ದೈವದ ಪಂಡ ಇರೆಗ್ ಬೇತೆ ಮಲ್ಲ ದೈವಲೇನು ಪುರ ನಮ್ಮ ಸಾನಾಡು ಪುರ ತೂಪ ಆ ಗುಳಿಗನ ಕೆಲವು ಕೊಡಿ ಕಟ್ಟೆನೇ ಇಚ್ಚಿ ಪಿದೆಡು ಜಿಲ್ಲೆ ಕಲ್ಲಿಡು ನಮ್ಮೊಂದು ಪೇರು ಸೊ ಆ ಗುಳಿಗ ದೈವದ ಕತೆ ಏರೆಗ್ಲ ಸಾಧಾರಣ ಗೊತ್ತುಜಿ ನಮ್ಮ ಪೂರೆಡ್ಲ ಕುಟುಂಬದವ್ರು ಕಾಂಡೆ ಪುಲ್ಯ ಕಾಂಡೆ ಲಕ್ಕದು ಬತ್ತದು ಜೆತ್ತದು ಬಾಕಿದ ಓ ದೈವನ ತುಪ್ಪದು ಜೆತ್ತದು ಪೋನ ಐಕೋಸ್ಕರ ಜೋಕ್ಲಿಂ ಬರ್ ಲಕ್ಕ ಇರೋಣ ಗುಳಿಗನ ಕೊಲ್ಲೊಂಡಿಗೆ ಲಕ್ಕ ಸೊ ಆ ದೈವನ್ ತುಯರಣೆ ನಮ್ಮ ಕಾತು ಉಂಡು ಬಂದಾಂಡ ಅಪ್ಪ ಒಂಜಿ ಕತೆ ತೆರಿಯಂಡ್ರೆ ಮಸ್ತ್ ಜನ ಕೊಂಜಿ ಆಸೆ ಒಪ್ಪೊಂದು ಬಂದು ಮುಕ್ಕ ಅಪ್ಪಗ ಯೋಚನೆ ಮಂತದ್ದು ಈ ಕತೆ ಸರಿ ಒಂಜಿ ಲೆಪ್ಪು ಕಾತೊಂದು ತಗ ಹಲೋ ನಮಸ್ಕಾರ ಅಣ್ಣ ಬಲ್ಲೆ ನಾ ಇಂದು ಶಿವದೂತೆ ಗುಳಿಗೇಡ್ ಗುಳಿಗೇರ್ನ ಒಂಜಿ ಅಬ್ಬರ ಉಂಡತೆ ಅಂದೆ ಒಂಜಿ ಬಾರಿ ಎಡ್ಡೆ ಇತ್ತಿಂದ ಅವತ್ತೊಂದು ಒಂಜಿ ನಾಟಕದಾದ ಜನಕ್ಲೆಗ್ ಒಂಜಿ ಗುಳಿಗನ ಬಗ್ಗೆ ಒಂಜಿ ಇತ್ತಿನ ನಂಬಿಕೆ ಅವು ನನ್ಲ ಜಾಸ್ತಿ ಆದ್ರ ಏನೇನು ಇಷ್ಟಪಡೋದು ಸರಿ ಧನ್ಯವಾದ ಏರಣ್ಣ ಒಂದು ಪುದರ್ಮನಲ್ಲಿ ಇದು ಸೆಕೆಂಡ್ ಕೊಲ್ಲಿಯ ಇರ್ತದೆ ತೊಕ್ಕೋಟು ಕೊಲ್ಲಿಯ ಪದ್ಮ ಆಗಿರಲ್ಲ ಓಲ್ತಿಯಾರು ಯಾನ್ ಮುಲ್ಪನೆ ನಮ್ಮ ಕೊಲ್ಲಿಯಾಡುತ್ತೀಯಾರ ಧನ್ಯವಾದ ಸರಿ ಅಣ್ಣ ಇರ್ನ 555ನೇ ಪ್ರಯೋಗದ ಬಗ್ಗೆ ಬೊಕ್ಕ ಬರುತ್ತೆ ಆ ಗುಳಿಗೆ ಬಹುಶಃ ತುಳುನಾಡು ಮಾತ್ರ ಬೇತೆ ದೇಶಗಳ ತಿರುಗಿದ್ರು ರಾಜ್ಯಗೂ ಗುಳಿಗನ ಅಬ್ಬರ ತೋಜದ ಊಲ್ಪುರ ವಿಶೇಷವಾದ ಪ್ರದರ್ಶನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕೇರಳ ರಾಜ್ಯ ಅಂಚನೆ ಬೆಂಗಳೂರು ಮೈಸೂರು ಹುಬ್ಬಳ್ಳಿ ಧಾರವಾಡ ದಾವಣಗೆರೆ ಶಿವಮೊಗ್ಗ ತೀರ್ಥಹಳ್ಳಿ ಘಟ್ಟ ಪ್ರದೇಶ ಮೈಸೂರು ಮುಂಬೈ ಪೂನಾ ನಾಸಿಕ್ ಬರೋಡಾ ಗುಜರಾತ್ ದುಬೈ ಮಸ್ಕತ್ ಎಲ್ಲ 9th ಬ್ಯಾರಿನ್ ಪೋನುಂಡು ನಲ್ಲ ಬೇತೆ ಜನಕ್ಕೂ ಪ್ರಯತ್ನ ಮಾಡೋದು
ಅಲ್ಪದ ಜನಕಲ್ನ ಪ್ರತಿಕ್ರಿಯೆ ಎಡ್ಡೆ ಪ್ರತಿಕ್ರಿಯೆ ಖಂಡಿತವಾದ ಏನು ಪನ್ಪುನಂದಾಂಡ ಒಂಜಿ ಗಂಭೀರವಾಯಿನ ಒಂಜಿ ಕತೆ ದಾಲ್ ಹಾಸ್ಯ ಇಜ್ಜಂದ ಇನಿ ಹಾಸ್ಯಕ್ಕೆ ಒಗ್ಗುದು ಪೊತ್ತಿನಂಚಿನ ಈ ಕಾಲಡು ನೆಕ್ ಜನಕುಲು ಎಂಕ್ಲಿಗೆ ಸ್ಪಂದನೆ ಮಲ್ದಿನಂಚಿನ ಮಸ್ತ್ ಖುಷಿ ಕೊರುಮನಂಚಿನ ಈತ ಕೊಡತ್ತು ಮಣಿ ಗಂಗೊಳ್ಳಿಡಾಂಡ್ ಕನ್ನಡ ಭಾಷೆಡ್ 40 ವರ್ಮ ಪ್ರಯೋಗನದನ್ನ ಕನ್ನಡ ಭಾಷೆಡ್ ಗಂಗೊಳ್ಳಿಡ್ ಸುಮಾರು ಒಂದು 7,000 ಜನ ಅಕಲ್ 10 ಮಂಡ್ಯರು ಬಟ್ ಅಂಕಲ್ನ ಕ್ಯಾಲ್ಕುಲೇಷನ್ 7,000 ಅಕಲ್ 10,000 ಅಂದ ನೆಟ್ಟು ಪಾಡ್ದೇರು 4,000 ಅಕಲ್ ಒಣಸದ ಲೆಕ್ಕ ಪ್ರಕಾರ ಒಂದು ಮಲ್ದೇರು 4,000 9,000 ಅಂದನ ಒಣಸದ ಅರೇಂಜ್ಮೆಂಟ್ ಮಲ್ತಿದ್ದಾರೆ ಖಾಲಿ ಆದ ಅಂಚಿನ ಪ್ರಯೋಗ ಯಾರು ತೂತಿನ ಆ ನಾಟಕದ ಓಲ್ಲ ಒಂಜಿ ಖಾಲಿ ಕುರ್ಚಿಲಂತೂ ವರತಿ ಖಂಡಿತವಾಗಿ ಬಹುಶಃ ಏತೆ ಕಮ್ಮಿ ಇಡ್ಲ 2-3 ಸಾವಿರದ ಕಮ್ಮಿ ಉಪಯೋಗ ನಾಟಕ ಎಂಚ ಅನ್ವಂಡ ಖಾಲಿ ಆಯ್ಬೇಕ ಕಂತ ಲಾರಿ ಉಂತಾವಿರತ್ತೆ ಅಕ್ಲೆ ಕಂತ ದೀಪನಂಚಿನ ಕೆಲಸ ಇತ್ತು ಜನಕುಲ ಬೋದು ಕುರ್ಚಿ ಕಂತದ ದೀಪ ವೈಟ್ಲ ತೂತು ಜಾನಿ. ಹಲೋ ಹಲೋ ನಮಸ್ಕಾರ ಅಣ್ಣ. ಏನಣ್ಣದು ಒಂದು ಸುರತ್ ಕಲರ್ದು ಪಲ್ಲೆ ಪುದರ್ ಬಲ್ಲೆ ಇರ್ನ ಪಾತ್ರ ಅದಾದ ಪಂಡ್ಲೆ ಒಂದು ನಾಟಕ ಮಸ್ತ್ ಸೋಕುಂಡು ನಾನು 57 ಸಲ ತೋತೆ. ಏದು 57 ಸರಿ ಹಿರೇನಂಜ ಯಾರು ವಿಶೇಷವಾದ ಲೆಪ್ಪಡ ಒಂದು ವಿಷಯ ಎಲ್ಲ ಅಡ್ಡೇರ್ ಗಾರ್ಡನ್ಗೆ 555ನೇ ಶೋ 50 ಮನೆ ಸಲ ಇರ್ತೀವಿ ಯಾರಬಲ್ಲ ಬೊಕ್ಕದೆ ನಾಲ್ಲು ತೋ ಸ್ವಲ್ಪ ತೇಡ ಮಗುಡಿಯಾರು ಶಾಲೆಗೆ ಪೂರ ಅಂದೆ ಸರಿ ಅಣ್ಣ ದಾದೆ ಖುಷಿ ಅಣ್ಣ ದಯಗಾತ್ರ ಆತ್ ಸರಿ ಬೇರೆ 57 ಸರಿ ಪೋಪಿನ ಒಂಜಿ ನಾಟಕದವರೆ ಬಹುಶಃ ಎಲ್ಲ ಕೂಡ ಚರಿತ್ರೆ ಒಂದು ಪಲ್ಲೆ ಅಣ್ಣ ದಯ ಖುಷಿ ಅಣ್ಣ ಗುಲಿಗನ ಪಕ್ಕ ನೆಲವುಲ್ಲನ ಸಂಖ್ಯೆನ ನೆಲವುಲ್ಲ ಸಂಖ್ಯೆ ಗುಲಿಗನ ಸಂಖ್ಯೆ ವಿನೋದ್ ರಾಜ್ ಕೋಕಿಲ ಅಂದ ಮಾಡ್ತೀನಿ ಆ ಪಾತ್ರ ಸ್ವರ ಶೆಟ್ಟಿ ಮೂಲವಲ್ಲರು ಗುಳಿಗನ ಪಾತ್ರ ಮಾಡ್ತೀನಿ ಗುಲಿಗನ ಪಕ್ಕ ನೆಲವುಲ್ಲ ಸಂಖ್ಯೆನ ಬಾರಿಸ ಅದೇ ಸರಿ ಅಣ್ಣ ಸೊಲ್ಮೇಲೆ ಧನ್ಯವಾದ. ಆ ಪಾತ್ರ ಕೊರ್ನಾಗ ಇಂಚಿತ್ತಿನ ಕುಲೆ ಮಲ್ಪಡು ದುಮ್ಮೆ ತೀರ್ಮಾನ ಮಲ್ತಿದಾರ ಸ್ವರಾಜಿಗೋಸ್ಕರನೇ ಕತೆ ಆಯ್ಕೆ ಮಾಡ್ತೀನಿ ಬಟ್ ನೆಲವುಲ್ಲ ಸಂಖ್ಯೆನ ಒಂದು ಎಂಕ್ಲಿಗೆ ಆತೆ ತೋರ್ ಆಗ್ಬೇಕು ಆತ ಬ್ಲ್ಯಾಕ್ ಆದ ಬಕ ಆ ಪಾತ್ರಗಾರ ಸಿಂಕ್ಡಾರು ಒಂಚೂರು ಫಾಸ್ಟ್ ಉಳ್ಳರಿ ನಮ್ಮ ವಿನೋದ್ ಅಂಚದ ಅವು ಶುರುಕ್ಕೆ ಅವು ಒಂಜಿ ಫಿಕ್ಸ್ ಇತ್ತು ನೆಲವುಲ್ಲ ಸಂಖ್ಯೆ ಆರೇ. ನಮಸ್ಕಾರ. ಹಲೋ ನಮಸ್ಕಾರ. ಪಲ್ಲೆಕ್ಕ ಏನು ನಮಸ್ತೆ. ಎಂಚಿನ ಸೂಪರ್ ನಾಟಕ ಕೊಡ್ತಾರ ಮಾರ್ರೆ ಆತ ಖುಷಿ ಆತಂದ ಎಂಕ್ಲೆಗ್ ಒಂಜಿ ಕಣ್ಣರೆಪ್ಪೆ ಕುಲ್ದು ಸುರುವಾನಗ ಕುಲ್ದಿನ ಕುಲ ಅಕ್ಕೇರಿ ಮುಟ್ಟಲ ಕಣ್ಣನ ಸಮೇತ ಮೆದನ್ ಮಂತದಿಜ ಅಂಚಿಂಚಿನಪ್ಪೆ ಬಂದದಿಜ ಮಸ್ತ್ ಧನ್ಯವಾದ. ಪಂಡೆ ಎತ್ತೋ ಜನ 5-10 ನಿಮಿಷ ತೂದು ಪೋಯಿಂದು ಮೊನ್ನೆ ತೋದು ಪೋಯಿಂದು ಪೋಯಿನಕುಲು ಅಂಚಿನ ಎತ್ತೋ ನಾಟಕ ಉಂಟು ಐಟ್ ಕೆಲವು ಅಕ್ಲ ಡೈಲಾಗ್ ಕೆಲವು ಬರ್ಚನ್ನ ಪಾತ್ರ ಕೆನ್ನಗ ಬರ್ಚಿ ಯಾವ ಲಕ್ಕದ ಪೋಕ ಹಾಕೊಂಡು ಒಂದು ದಾಲಬಣ್ಣೆಯನ್ನ ಮೆಗ್ದಿನ ಮಗೆ 6 ವರ್ಷದ ಬಾಲೆ ಆಯ ಸಮೇತ ಒಂಜಿ ಕುಲ್ದು ಉನ್ವಂತದೆ ಆ ನಡುಟು ಗುಳಿಗೆ ಬಂದಾಗ ಆಯ್ನ ಕೈತಲ್ ಬಂದಾಗ ಇಬ್ಬರು ಅಂಚಿನ ತೂತೆ ಆಯ್ ಬನ್ಪಿ ನನ್ನೊಂದು ಸರ್ತಿ ಸ್ವಲ್ಪ ಉಂಡಮ್ಮ ತೂಕವನೊಂದುಲ್ಲಿ ನಾಟಕವನ್ನು ತೋಜ ಇಲ್ಲಕನೆ ಬಾಲೆಗೆ ಗುಳಿಗನ ಸ್ಥಾನಗಳಲ್ಲಿ ಎತ್ತೊಂದು ಪೋಂದು ಪುಲೆ ಯೂಟ್ಯೂಬ್ ಶಿವದೂತ ಗುಳಿಗಂಜ ಪದ್ಯನ್ ಏತು ಸರ್ತಿ ಕೇಳ್ಮೆ ಬಂದ ಸಾಧ್ಯಜ್ಜಿ ಐಟಾರು ಕತೆ ಅಂಚನೆ ಮಲ್ದಿರ್ ನಾಟಕ ಇಲ್ಲಡ ಕತೆ ಬಂದಿನಿ ಗುಳಿಗನ ಐಟ್ ಮಂದಿನ ಮಾತನಲ್ಲಿ ಪಂಪೆ ಆಕ್ಟಿಂಗ್ ಮಾತ್ರ ಕತೆಲ ಮೇರ್ ಮಲ್ತಿದ್ದೆ ಪೊರ್ಲುಂಡು ಮಾತನ್ನ ಆಕ್ಟಿಂಗ್ ಮಾತ್ರ ಸೂಪರ್ ಆತುಂಡು. ಮಸ್ತ್ ಖುಷಿ ಆಯ್ತು ನಂಚಿನ ನನ್ನ ನಾಟಕ ಕೊರ್ಲಿ ಒಂದು 555 ನನ್ನ ಸಾರ ನಾಟಕದ ಪ್ರದರ್ಶನದ ನೆಟ್ಟು ಇಂಚಿನ ಕಾಲ್ ಮಲ್ಪಲಕ್ಕೆ ಅವಕಾಶ ಸಿಕ್ಕಾಡಿದ್ದೆ. ಧನ್ಯವಾದ. ಸರಿ ಅಕ್ಕ ಸೊಲ್ಮೇಲೆ ಅದಕ್ಕೆ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.